Hey guys, good morning and welcome back to my YouTube channel Pooja Tolu Vlogs. ಆಲ್ರೆಡಿ ನಿಕ್ಕೆ ಟೈಟಲ್ ಜೊತೆ ಗೊತ್ತಾದಪ್ಪ ನಮ್ಮಿಂದ ಅದೇ ವೀಡಿಯೋ ಮಾಡ್ತಂದಿಲ್ಲ ಬಂದೆ ನಮ್ಮನೆ ಡೈಲಿ ವ್ಲಾಗ್ ಮಾಡ್ತಂದಿಲ್ಲ ಇದು ಗಂಟೆ 11 ಬತ್ತನಿತ್ತು ನಮ್ಮ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಇನ್ನಿತ ದಿನ ದಾದಾಪುರ ಆಪಣ ಪೂರ ಎಣ್ಣೆಕ್ಲೊಟ್ಟಿಗೆ ನೀವು ಶೇರ್ ಮಾಡ್ತೀವ ಅಂಚೆನೆ ಐತೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಜಾಸ್ತಿ ಪಾತ್ರ ಬೋರ್ಚ ಆಯ್ತು ತುಂಬು ಏರ್ಪುರ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಅಂಚೆನೆ ಆಯ್ತು ನೆಕ್ಸ್ಟ್ ಹುಡುಕ್ನ ಬೆಲ್ಲೈಕನ್ನ ಪ್ರೆಸ್ ಮಾಡ್ಪಲೆ ಆಪಾಗೆ ಅಪ್ಲೋಡ್ ಮಾಡ್ಪಲೆ ಮಾತಾ ವಿಡಿಯೋ ನೋಟಿಫಿಕೇಶನ್ ನಿಕ್ಲೇಕ್ ಬರ್ಕೊಂಡು ಸೊ ಇತ್ತೆ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಾ ಇಲ್ಲಿ ಹೀರೋಯಿನ್ ನಮ್ಮ ಲುಕ್ ಕೊಡ್ತಾನೆ क्यों हिला डाला ना పాడొచ్చింది పంటారు జామ్ పాడు వీడియో అనుకునే పాడారు నీకు దాదా పని పేరు నీకులే గుర్తుండే తను నీకు దాదా పని పేరు దాని ఓ మై గాడ్ ఎట్టి ఏం చెప్పు ఎట్టి తూ ఏదో తోజాల ఏం చెప్పు ఎట్టి ఫేస్ ప్యాక్ तुले दादा मन पण पंडा तो डेंचतलेगे ಹಿಂಗೆ ಅನ್ಪ್ಲೆಗೆ ಕುಂಟು ಕುಂಟು ಮಾಡ್ಪುಣಿ ಕುಂಟು ಅಕ್ಕಲು ಇದು ತನ್ವಿ ಅಲ್ಪ ಸ್ಟೇಟ್ ಬ್ಯಾಂಕ್ ಮಿಲಾಗ್ರಿಸಡ್ ಮಾರಿ ಎರ್ದಿತ್ತಿಲಾಗದಿತ್ತಲ್ಲ ಫುಲ್ ಬುಡ್ಪಾದ ಎಡ ಎಕ್ಸ್ಪೀರಿಯನ್ಸ್ ಉಂಡಲ್ಲ ತುಲೆ కొంచెం ಫಾಸ್ಟ್ ಅದ್ರಲ್ಲಿ ಕಪ್ಪ ಆತಲ್ಲ ವಿಡಿಯೋ ದೊಡ್ಡಲ್ಲ ಮತ್ತೊಂದುಳ್ಳೇರ್ ಮೂಲೆಂಗ್ಲ ಟಿ ವಿ 24x7 ಏಪಲ ಮುಂಚೆನೆ ಬಲ್ತೊಂದು ಬೊಕ್ಕ ನೆನ್ನು ತೋಜಾವೆ ನಿಕ್ಲೆಗ್ ತನ್ವಿನ ಭಜನೆ ಪುಸ್ತಕ ಏತ್ತು ಪಂಡ ಭಜನೆ ಒಂಜಿ ಮಿಸ್ಟೇಕ್ ಆಯ್ರಿಜ್ಜಿ ಬರೆಪುನ ಕಟ್ ವೈಟ್ನರ್ ಪೂರ ಬಾರ್ದು ಬರೆಯರುಂಡು ಫಸ್ಟ್ ಒಂಜಿ ಪೂರ ಬುಕ್ಕಡ್ ಬರೆಯಲ್ಲ ಓಕೆ ನಮ್ಮ ನೋಟ್ ಬುಕ್ಕಡ್ ಬರೆಯಲ್ಲ ಐಬೊಕ ಡೈರಿ ಮಂತದೊಂಜಿ ಡೈರಿ ಕೇಂಡಲ್ಲ ಎರಡನ ಕೇಂದಲ್ ಕೇಂದು ಬರೆಯೋನು ಅಣ್ಣೆ ಕೊಡ್ತೀನಿ ಡೈರಿ ಬರೆಪು ನೀವು ಆ ನಮ್ನೆ ಬರೆಪುನಿ ಬಣ್ಣ ಕಾಂಡೆ ಬಯ್ಯ ಅಂದಿಜ್ಜಿ ಫುಲ್ಲು ಭಜನೆ ಬರೆಪುನಿ ಬರೆದು ಭಜನೆ ಬರೆದು ಒಂಜಿ ತಪ್ಪಂಡ ಇಟ್ಟು ಈಗ ನಾವು ತಪ್ಪಂಡು ಕಟ್ ಮಾಡ್ಪದ ಭಜನೆ ಬರ ಯೂಶ್ವಲಿ ಮೋಲಂಚತ್ತು ಐಕು ವೈಟ್ನರ್ ಪಾಡರುಂಡು ವೈಟ್ನರ್ ಪಾಡ್ದು ಅಂಡ್ ಕಟ್ ಮಂತದ್ದು 4 ದಿನ ಮಾತ್ರ ಬೊಕ್ಕ ಕುಡುಜೀರಲ್ಲ ಪೋಸದ ಡೈರಿ ಕೊರ್ನ ಐಕ್ ಸ್ವಿಚ್ ಆಪಿ ಅಂಚ ಐಕ್ ಕಾನ್ಸ್ಟೆಂಟ್ ಪನ್ಪುಣ ಗೊತ್ತಿಜ್ಜಿ ತುಲೆ ಅಂಚರ್ ಕತೆ ಅಲ್ಲ ನಾನೆಲ್ಲ ಸುಮಾರು ನಾವೆಲ್ಲ ಬ್ಲಾಗ್ ತೂಪರಿತೆ ರಜೆ ಆಯ್ತಾ ಒಂಜೊಂಜಿನಿಕ್ಕೆಲ್ಲ ಪನ್ಪೆ ಅನ್ನ ಟ್ಯಾಲೆಂಟ್ ಪನ್ಪೆ ಲೈಕ್ ಓಕೆ ಅಲ್ಲ ಐಡಿಯಾ ಪಂಡತೆ ಅಲ್ಲ ಟ್ಯಾಲೆಂಟ್ ಯಾವ ಪಂಡೆ ವೀಕೆಂಡ್ ವಿತ್ ರಮೇಶ್ ದೀಕಾಂದ್ ಐಕಾಲ್ ವೀಕೆಂಡ್ ವಿತ್ ರಮೇಶ್ ದೀಪನ ಬರ್ಚಿ ಬಂದು ತುಲೆ ಬ್ಯಾಟ್ರಿದ ಒಂಜಿ ರಿಮೋಟೇ ಇಜ್ಜಿ कंट्रोल ಸಾರಿ ರಿಮೋಟ್ ಒಂಜಿ ಬ್ಯಾಟ್ರಿ ದೆಂಗದಿತ್ತಲ್ಲ ಕಾಲ್ವೇದಿ ಕೊರು ವೀಕೆಂಡ್ ವಿತ್ ರಮೇಶ್ ದೀಪನ ಬರ್ಚಿಂದು ಕೊರು ನೇ ಇತ್ತೆ ತಾತಗೋದನೆ ಪನ್ ಬೇಕಡೆ ಭಜನೆದ ವಿಷಯ ಪಂಡತೆ ಹೊರ ಭಜನೆದ ಪಂತ ಅಲ್ಲಿತ್ತಲ್ಲ ಭಜನೆ ಬರೆಯೊಂದಿತ್ತಲ್ಲ ನಾನು ಮೊಬೈಲ್ ಬತ್ತಿನ ತೂದು ಬಲ್ತಂದು ಹೋಯಲ್ಲ ಕ್ಯಾಂಪ್ ಪಂಡೆ ಬಲ ಏಕೆ ಬತ್ತದು ಗುಲ್ದ ಸಿದಿಸ್ಕಲ್ ಬ್ಯಾಟ್ರಿ ಕೊಡು ಬ್ಯಾಟ್ರಿ ಕೊಡು ಕೊಡ್ತಾನೆ ಎಡ್ಡೆನ್ನ ಪೌಚ್ಡಲ್ಲ ಉಪ್ಪು ಇಂದೆ ಈ ವೈಟ್ನರ್ಗೆ ಮಹತ್ವ ಉಂಡು ಬಂಡ ತೋದವೆ ನಿಕ್ಲೆಗೆ ತುಲೆ ಭಜನೆದ ವೈಟ್ನರ್ ದೇವರ ಅನುಗ್ರಹ ಎಂದು ಕೊರು ಬ್ಯಾಟ್ರಿ ಕೊಡ್ತಾನೆ ಪುಚ್ಚೆ ತಗೊನಿ ನಿಕ್ಕಲ ಹೆಂಚಿನ ಆಡ್ಪುಚ್ಚೆ ಪುಚ್ಚೆಲ್ಲಕ್ಕ ಇರ್ಬಲ್ಲಿ ಎಂಕದಲ್ಲ ಪುಚ್ಚದ ದಾಲ ಇರ್ಬಲ್ಲಿ ಎಂಕ್ಲಿಲ್ಲ ಮಂದಿ ವೀಕೆಂಡ್ ನಮ್ಮ ಶೆಡ್ ಬರ್ಚಿ ಕೊಡ್ದೆ
ಕೊರ್ಜಂದು ಓಡೆ ಪೋಪಲ್ಲನೆ ಅಂತುಪ ತುಯರತ ತುಲೆ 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 ನಿಕ್ಲೆ ದಿನಕ್ಕೆ ಫುಲ್ಲು ವಿಜಯಂ ನೆನಪಿಲೆ. ಸೊ ಗೈಸ್ ಇತ್ತ ಒಂತೆ ಒಂಜು ಕಡ ಅಂಡ್ ನೋಡತ್ತ ಬಡ ಒಂದುಂಡು ಅಂಚ ಏಕಡ್ದಾನೆ ಶಿನುನ ಏಕಡ್ದಾನೆ ಎಟ್ಟಿ ಬೊಕ್ಕ ಖಾಲಿ ಎಟ್ಟಿ ಸಾರು ದಯಪಂಡ ನಾವು ಜಾಸ್ತಿ ನಾನ್ ವೆಜ್ ಮನ್ಪುಲ ಕಿಜ್ಜಿ ದಯಪಂಡ ಎಲ್ಲೆಗ ಒರಿಯರೆ ಬಲ್ಲಿ ಎಲ್ಲೆತ್ತ ಗುರುವಾರ ತಂಚ ಇಲ್ಲಡ ಅಮ್ಮ ಬೊಕ್ಕ ಪಪ್ಪ ತಿನ್ಪುಜೇರು ಅಂಚ ಅಕ್ಕಲ್ ತಿಂತಿಜಿನ್ನಾಡ ಆತ ಎಂಕಲ್ ತಿನ್ಪ ಅಕ್ಕಲ್ ತಿನ್ಪುಜೇರು ಅಂಚ ಮೀದ ಕಜಿ ಪೂರ ಒರಿಪಾವಚ ನಮ್ಮ ಐಕ್ ಚೂರೆ ಮಂತೀನಿ ದಿಸ್ ಕಜಿಪು ಈಸ್ ಫುಲ್ ಆಫ್ ಎಟ್ಟಿ ನೆಟ್ಟಿ ಎಟ್ಟಿ ಬುಡ್ ನಮಕ ದಾಲೆಜ್ಜಿ ಎಟ್ಟಿಲ್ಲ ಏನೇ ಮಂತೀನಿ ಕಜಿಪು ಎನ್ನ ಕೈ ರುಚಿ ಪಂಡ ಅಂಚಿನ ಮಸ್ತ್ ಫುಲ್ ಟೇಸ್ಟಿ ಕಜಿಪು ತನಿ ಬತ್ತಲ್ಲ ಅಲ್ಡಕ್ಕೆನಿಗ ಕಮಾನ್ ಸಿಡ ಆ ಭಜನದ ಬುಕ್ ಲೈದಿಲ್ಲ ಲೈಕ್ ಕಾಮನ್ ಸೆನ್ಸ್ ಚೂರುಂಡು ಒಂಚು ಬೂರುಂಡು ಅಂತಿತ್ತೆ ನಾನು ಬೇಗ ಬಲ ನಿನ್ನ ರಿವ್ಯೂ ಪನೆ ನಿನ್ನ ಕಜಿಪದ ಬಗ್ಗೆ ಅಲ್ಲಿಗೆ ತುಲೆ ವರ್ಡ್ಸೇ ಬರ್ಪುಜ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಪನ ಮೂಲೆ ಕುಲ್ದು ಆ ದೂರ ಪೋಣ ಕೇಂದ ತುಲೆ ಪಂಡ್ ಜಲೆ ವರ್ಡ್ಸೇ ಬರ್ಪುಜಿ ಪಾತೆರ್ರೆ ಆ ನಮ್ನೆ ಆತನ್ ರೇಂಜ್ ಹಿಂದಿನ ಕಲಿ ಎಲ್ಲ ಬದುಕುನ ಡೌಟ್ ಓಕೆ ಉಂಡು ಬಗ್ಗೆ ಅನಿಕ್ಲೆ ಬೊಕ್ಕ ತಿಕ್ಕು ಓಕೆ ಹಾಯ್ ವೆಲ್ಕಮ್ ಹೋಮ್ ಚಿನ್ನ ಬ್ಯಾಗ್ ದಿಲ್ಲ ಪೋ ಬಲ ಬೇಗ ದಾದತನ್ ಕೂಲಿ ಕೈ ಬೇನೆ ಬಾಲೆ ತುಕ ಮತ್ತು ಕೈ ತೋಜಲೆ ನಾನೇ ಆನೆ ಕೂಲ್ದೆ ತುಕ ಕೂಲಿ ತೋಜಲೆ ನೀರು ಬರ್ಬೋ ಆಲೆಗೆ ಹಾಲು ತಿನ್ಪುನ ಮಾತ್ರ ಬಾಲೆ ಗೊತ್ತು ಗೊತ್ತು ಹಾಂಕರ ಬಂದ್ಬಿಡಿ ಮೊಲೆಗ್ ಮಾತ ಗೊತ್ತಲ್ಲ ನೀರು ಬಲಪ ಯಾಂಪಿದೆ ಕೊರ್ಪ ಉತ್ತಲ್ ನೀರು ನಿಧಿ ಬಾಲೆ ಕೊರ್ಪುನ ಬತ್ತಲ್ ಲೊಟ್ಟೆ ಉಂಟು ಸೊ ಗೈಸ್ ಇತ್ತ ನಮ್ಮ ದದ ಮಂತಂದುಲ್ಲ ಬರ ನಮ್ಮ ಮೋಮೋಸ್ ಮಾಡ್ಬೋದು ಅಂತ ಮೋಮೋಸ್ ಮಾಡ್ತಿದ್ದ ಮುಲ್ಪ ಅದೇ ಸ್ಟಫಿಂಗ್ಸ್ ಮುಲ್ಪ ರೆಡಿ ಮಾಡ್ತಿದ್ದೆ ಸ್ಟಫಿಂಗ್ಸ್ ರೆಡಿ ಜಾಸ್ತಿ ಮಾಡ್ತೆ ಪಂಡ ಕಮ್ಮಿ ಆಡ ಎಡ್ಡೆ ಆಪುಜಿ ಕಮ್ಮಿ ಆಡಿಂಕ್ ಎಡ್ಡೆ ಆಪುಜಿ ಜಾಸ್ತಿ ಅನ್ನಂಡ ಅಡ್ಜಸ್ಟ್ ಮಾಡ್ಬಿಟ್ಟು ಬಟ್ ಕಮ್ಮಿ ಆಡವು ಒಂಥರ ಚಪ್ಪ ಚಪ್ಪ ಹಾಕೊಂಡು ಸೊ ಹಿಂಗೆ ಸ್ಟಫಿಂಗ್ಸು ಜಾಸ್ತಿ ಮಾಡ್ತೆ ಈ ಸ್ಟಫಿಂಗ್ಸಿಗೆ ಎಗ್ ಪಾರ್ದೆ ಪ್ರಾನ್ ಪಾರ್ದೆ ಕ್ಯಾರೆಟ್ ಕ್ಯಾಬೇಜ್ ಆನಿಯನ್ ಪೂರ ಪಾರ್ದು ಮಿಕ್ಸ್ ಮಾಡ್ದು ಸಾಸ್ ಪೂರ ಪಾರ್ದು ಮಿಕ್ಸ್ ಮಾಡ್ತಿದ್ದೆ ಮನ್ಪು ಜಾಸ್ತಿ ಕೊಕ್ ಮನ್ಪುಡ್ಸಿ ನಿಕ್ಕಲ್ಲ ಚೂರು ಕ್ರಂಚಿ ಅದು ಪರ್ ವೆಜಿಟೇಬಲ್ಸ್ ಐ ಬೊಕ್ಕ ಮೂಲು ಡೋ ಉಂಡು ಒಂದು ಮೈದಾ ಡೋ ಐ ಬೊಕ್ಕ ಡೋ ಐ ಬೊಕ್ಕ ನೆಕ್ಸ್ಟಿಗೆ ಮೂಲು ದಾದ ಪಂಡ ಆಯ್ತು ಚಟ್ನಿಗೆ ರೆಡಿ ಆಗೋದು ಮೋಮೋಸ್ ಆಯ್ಬೇಕು ಎಣ್ಣಿಕ್ಲೆ ಬೊಕ್ಕ ತೋಜವೆ ಸೊ ಗೈಸ್ ಮೋಮೋಸ್ ಈಸ್ ರೆಡಿ ಈ ಮೋಮೋಸ್ದ ಶೇಪ್ ಪೂರ ಏರ್ ಕೊಡ್ತೀನಿ ಪಂಡ ಆಯ್ತಾ ಕಲೆಗಾತಿ ಮೂಲಲ್ಲ ಮುಂತುನದು ಮೋಮೋಸ್ ಚಟ್ನಿ ಅವನುಂಡು ಮೂಲು ಮೋಮೋಸ್ ರೆಡಿ ಅವನು ನೆನ್ನ ಮುಚ್ಚಲು ಮುಚ್ಚಿದ್ದು ಒಂದು 15 ಮಿನಿಟ್ಸ್ದಿಂದ ಮೋಮೋಸ್ ರೆಡಿ ಕೆಂಪು ಚಟ್ನಿ ರೆಡಿ ಅವನುಂಡು ಅವು ಆಯ್ಬೊಕ್ಕ ಎಣ್ಣಿಕ್ಲೆಗೆ ತೋಜವೆ ಓಕೆ ತೋದ ಒಂದು ಅಲೆಜ್ಜಿ ಆ ವಾಯ್ಬುಕ್ಕ ನಮ್ಮ ತಿನ್ನಾಗ ಟೇಸ್ಟ್ ಹೆಂಚ ಆತ ನಂಗೆ ತೋಜವ ಆಯ್ದೊಟ್ಟಿಗೆ ನಮ್ಮ ಗೆಸ್ಟ್ ಆದಿತ್ತೆ ಮುಲ್ಪ ತನಿಷ್ಲು ಒಳ್ಳೆಯದು ಮುಡ್ಬಲ್ಲ ಸೇ ಹಾಯ್ ನನ್ನ ಚಾನಲ್ ಬುದರ್ದ ಚಿನ್ನು ಪೂಜಾ ತುಳು ಬ್ಲಾಗ್ಸ್ ಯಾಕೆ ಗೊತ್ತುಂಡು ಓಕೆ
ಬೊಕ್ಕ ತಿಕ್ವೇನೆ ಓಕೆ ಸೊ ಗೈಸ್ ಮೋಮೋಸ್ ರೆಡಿ ಆಂಡ್ ಐತೆ ನಾನು ಫ್ರೆಶ್ ಅಪ್ ಆದ್ ಬರ್ತೀನಿ ಬಟ್ ಆಲ್ರೆಡಿ 1 ಗಂಟೆ 10 ಕೈತಲ್ಲ ಅವ್ನು ಬರ್ತಲ್ಲ ಮೋಮೋಸ್ ರೆಡಿ ಆತನು ಒಂದು 15 ಮಿನಿಟ್ಸ್ ಕುಕ್ ಮಾಡ್ತಾನೆ ಮೋಮೋಸ್ ರೆಡಿ ಹಾಕೊಂಡು ಅಂಚಿನ ಚಟ್ನಿ ರೆಡಿ ಆತಂದು ಮೈನಸ್ ರೆಡಿ ಆತನು ಪೂರ ರೆಡಿ ಆತಂದೆ ನಾನು ಪ್ರೆಸೆಂಟೇಷನ್ ಕೂಡ ಚುರ್ದಿ ಇದು ಫೋಟೋ ತಿಪ್ಪು ತಮ್ಮನೆ ಚುಪ್ಪ ಹೊಡತ್ತ ನಮ್ಮ ಅಂತ ಫೋಟೋ ತಿತ್ತ ಇದಕ್ಕೆ ನನ್ನ ಮಮ್ಮಿಗೆ ಅಮ್ಮಗೆ ಕೊದ್ದು ಟೇಸ್ಟ್ ಮನ್ಪದೆ ಎಂಚೊಂಡು ನಾನು ಪನ್ಪ ಓಕೆ ನಿಕ್ಲೇಗ ಅಂಚಿನ ಮುಲ್ಪ ಹೆಂಗೆ ನಾ ಹೆಲ್ಪರ್ ತನ್ವಿಲ್ಲ ಒಳ್ಳೆಯರು ರಿಯಾಕ್ಷನ್ ಬೈ ಸ್ಟೇಟಸ್ ಪಾಡ ಅದನ್ನು ಗೊತ್ತಿದೆ ಇಂಕ ಸೊ ಯು ಕ್ಯಾನ್ ಸಿ ಮೊಮೋಸ್ ಕುಕ್ ಆತಂಡು ಅವು ದಾದ ಗೊತ್ತಿಜಿ ಅದು ಶ್ರಿಂಕ್ ಹಾಕೊಂಡು ಬಟ್ ಟೇಸ್ಟ್ ಪೂರ ಸೇಮ್ ಹಾಕೊಂಡು ದಡ್ಡ ರೀಸನ್ ಮಾಡ್ತದತ್ತ ಇತ್ತೆ ನಮ್ಮ ಟೇಸ್ಟ್ ಬಂತು ತೂಕ ಇಂಚುಂಡು ಫಸ್ಟ್ ಟೇಸ್ಟ್ ಒಂದಲೇ ಅಮ್ಮ ತುಲ್ ಟೇಸ್ಟ್ ಎಡತ್ತಂಡ ಉಪ್ಪು ಚೀಪೆ ಆತು ಖಾರ ಉಂಡಾ ಚಟ್ನಿ ಖಾರ ಉಂಡು ಮೋಮೋಸ್ ಚಟ್ನಿ ಅವು ಎಡ್ಡತನೆ ಮಮ್ಮಿ ಉಪ್ಪು ಚೂರು ಚಪ್ಪೆನಾ ಅವನಮ್ಮ ಅಡ್ಜಸ್ಟ್ ಮನ್ಪುಕ ಚಿನ್ನು ಪೋ ತಿನ್ನು ಮೂಲು ಉಂಡತಾ हाँ अरे कहना क्या चाहते हो हाँ ಖನಲ ಪೋ ಎಟ್ಟತ್ತನ್ಗೆ ಐತೆ ಯಾನ್ ತುಪ್ಪ ಯಾನ್ ಮಂತೀನಿ ಯಾನ್ ತೂಲೆ ಮೊಲೆ ನಿಧಿ ಗುತ್ತೊಂದು ಪೂರ ಏಸ ಕಟ್ಟು ನೀ ಯಾನ್ ಟೇಸ್ಟ್ ತಗೋದಲ್ಲ prawn let us so guys it's time to end this vlog ಈ vlog ನೆಡೆಗೆ ಎಂಡ್ ಮಂತಂದುಲ್ಲ ಐ ಹೋಪ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಪ್ಪು ದಿಸ್ ಇಸ್ ಮೈ ಕ್ಯಾಶುವಲ್ ಡೇ ಎನ್ನ ಡೈಲಿ ಡೇನ ನಾನು ಇಂಚೆನೆ ಸ್ಪೆಂಡ್ ಮಾಡ್ತೀನಿ ಸೊ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತು ನಾಂಡ ಗೊತ್ತುಂಡತ್ತೆ ವಿಡಿಯೋ ಗೊಂಚು ಲೈಕ್ ಮನ್ಪುಲೆ ಅಂಚೆನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಾರ್ ನಾಂಡ ಐನದ್ ಬೇಕಾ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಗಗ ಹೊಸತ್ತು ವಿಡಿಯೋದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್